ಇನ್ನಿದಾದೆ ನೀನು ದಾದ ಮನ್ಪೊಡು ಎಂಕೆ ಗೊತ್ತುಜಿ ಏತ್ ಕೆಜಿ ಉಂಟು ತಿಂದೇಟು ಮೀನು ಇನಿ 4 kg ಉಂಟು ಇನಿ ದಿಯ ವೈದಲ್ ಇನಿ ಇನಿ ದಿಯ ವೈದಲ್ ಅಲ್ಲ ದಿಯ ಮಾತ ತೂಪೇರಿರೇನು ದಿಯ ಎಬೇ ಅಲೆ ಮಾತ ತೂಪೇರಿ ಚೀಚಿ ಚೀಚಿ ನನ್ನ ಓಕೆ ಇಂದೇನಿತ್ತೆ ನಮ್ಮ ಫ್ರೈ ಮನ್ಪುಗ ಮಸ್ತ್ ಉಂಡು ಎಂದಿಟ್ಟು ಪೀಸಸ್ ತೂ ಒಂದುಲ್ಲ ನನ್ನಟ್ಟು ನೆನ್ನೆ ಒಂಜೇ ಫ್ರೈ ಮನ್ಪುನ ಬೊರ್ಚಿ ಬೇತೆ ಬೇತೆ ಮನ್ಪುಗ ಪಂದುಲ್ಲೆ ಪಂಡ ಮೂಜಿ ಟೈಪ್ ದೈನಿ ಫ್ರೈ ಮನ್ಪುವೆ ಬೊಕ್ಕ ಕಜಿಪುಲ ಮನ್ಪೊಲಿ ಶೋಕಾಪುಂಡು ಆಂಡ ಫ್ರೈ ಬೊಕ್ಕಲ ಶೋಕಾಪುಂಡು ಅಂಚೆನಿ ಫ್ರೈಯೇ ಮನ್ಪುನು ಫಸ್ಟ್ ಗ್ಯಾನ್ నేను పొర్లు దెక్కొన్నట్టు మళ్ళా పీస్ బేతే ಒಂದು ಇಲ್ಯ ಪೀಸ್ ಬೇತೆ ಬೊಕ ಅಂಚ ಮಂಡೆಲ್ಲ ಮುಲು ದಕ್ಕು ಜೇರಿಗೆ ಅಂಚ ತುಂಡು ಮಂತ್ ಕೊಡ್ತೇನೆ ಅಂಡೆ ನಾನು ಮಂಡೆ ಪೂರ ಫ್ರೈ ಮಲ್ಪೆರೆ ಪಾಡುಜಿ ಪೀಸನ್ನು ಮಾತ್ರ ಪೆಜಿದು ಪಾಡೊಂದುಲ್ಲೆ ಮೂಜಿ ಟೈಪ್ದ ಫ್ರೈ ಮನ್ಪುಡು ಅಂಚ ಮೂಜಿ ಟೈಪ್ ನೆನು ಪೆಜಿದಿತ್ತದಿ ಓನ್ವೆ ಸುರುಕು ಒಂದು ನಮ್ಮ ಅಂಗಡಿ ಫಿಶ್ ಮಸಾಲ ಫ್ರೈ ಮಸಾಲ ತಿಕ್ಕೊಂಡತೆ ಅವೆಟ್ಟೆ ಫ್ರೈ ಮಲ್ಪಾಂಡು ಅಂದೇಟು ನಿಕ್ಲೆ ಒಂಜಿ ಟಿಪ್ಸ್ ಉಂಡು ಐಕೋಸ್ಕರ ಅನ್ನೆಲ್ಲ ತೋಜಪಾ ಒಂದುಲ್ಲೆ ಸುರುಟು ಒಂಜಿ ಪ್ಯಾಕೆಟ್ ಮಲ್ಲ ಪ್ಯಾಕೆಟಿಂದು ಪಾಡ್ದು ಐಕೊಂಜಿ ಲಿಂಬೆ ಪುಳಿ ಫುಲ್ಲನ್ನು ಪುಂಟೊಂದುಲ್ಲೆ ಒಂಚೂರು ಪುಳಿಕ್ ವಿನಿಗರ್ ಪಾಡ್ನಲ ಶೋಕ್ ಹಾಪುಂಡು ಎನ್ ಲಿಂಬೆ ಪುಳಿ ಪಾಡೊಂದುಲ್ಲೆ ಬೊಕ್ಕ ಇಂದೆಕ್ ಉಪ್ಪು ಖಾರ ಒಂಚೂರು ಆ್ಯಡ್ ಮನ್ಪೊಡು ಹಾಪುಂಡು ದಾಯ ಪಂಡ ಕಾರ್ನ್ಫ್ಲವರ್ ಪಾಡು ನಾಂಡ ಕಾರ್ನ್ಫ್ಲವರ್ ಪಾಡು ಜಿಂಡ ಬೊರ್ಚಿ ಇಂದುವೆ ಯಾವುಂಡು ಬೊಕ ಯಾನಮುಲು ಇಲ್ಲಡೆ ಆನೆ ಮಲ್ದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನಂದೆಕ್ ಪಾಡೊಂದುಲ್ಲೆ ಇಂದು ಉಪ್ಪು ಖಾರ ಪೂರ ಕಡಕ್ಕೆ ಉಂಡು ಅಂಚದ ಯಾನು ಉಪ್ಪು ಖಾರ ಪೂರ ದಾಲ ಪಾಡೊಂದಿಜ್ಜಿ ಯಾನು ಕಾರ್ನ್ಫ್ಲವರ್ ಪಾಡುಜಿ ಅಂಚೈನಟ ಅವೇ ಉಪ್ಪು ಖಾರ ಯಾವುಂಡು ಒರರ ಕಾರ್ನ್ಫ್ಲವರ್ ಆ್ಯಡ್ ಮನ್ಪುವೆನು ಅಪ್ಪಗ ಉಪ್ಪು ಖಾರ ಎಲ್ಲ ಪಾಡುವೆ ಇತ್ತೆಂದು ಅವೇನೆ ಮಂತೊಂದುಲ್ಲೆ ಇಂದೇನು ಸುರುಟು ಈ ಅರೆಪ್ಪುಡು ಅಂತೆ ಮೀನನ್ನು ಒರೆಂಕ ದೀಪೆ ಬೊಕ್ಕ ಬೇತೆ ಕುಡೊಂಜಿ ಫ್ರೈ ತ ತೋಜಪಾವೆ ನೆಟ್ಟೊಂಜಿ ಟಿಪ್ಸ್ ಉಂಡು ಪಂಡತೆ ಅವು ಫ್ರೈ ಮನ್ಪುನಗ ಯಾನು ತೋಜಪಾವೆ ಆಂಡ್ ಒಂಜಿ ಬಗೆತ ಫ್ರೈ ಮನ್ಪೆರೆ ಪೂರ ಮೀನುಗ್ ಅರೆಪ್ಪು ಒರೆಂಕ ದೀಯ ಇತ್ತೆ ಕುಡೊಂಜಿ ಫ್ರೈ ಮನ್ಪೆರೆ ಮೂಲು ಒಂತೆ ಮುಂಚಿನ ಪಾಡೊಂದುಲ್ಲೆ ಒಂಜಿ 10-15 ಮುಂಚಿನ ಪಾಡೊಂದುಲ್ಲೆ ಬೊಕ ಐಕೊಂಜಿ 1/4 ಚಮಚದಾತ್ ಮಂಜಲ್ ಪೊಡಿ ಬೊಕೊಂಜಿ ಚೂರು ಖಾರ ಉದ್ದ ಮುಂಚೆ ಆತ್ ಖಾರ ಬರ್ಪುಜಿ ಅರೆಪ್ಪು ಮಸ್ತ್ ಆಪುಂಡ ಖಾರ ಆತ್ ಬರ್ಪುಜಿ ಐಕೋಸ್ಕರ ಒಂತೆ ಮೂಲು ಎಡ್ಡೆ ಮುಂಚಿನ ಪಾಡೊಂದುಲ್ಲೆ ಖಾರ ಬರ್ರೆ ಬೊಡದು ಅಂಚನೆ ಒಂಜಿ ಚೂರು ಒಂಜಿ ಅರ್ಧ ಚಮಚದಾತ್ ಓಮ ಬೊಕೊಂಜಿ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡೊಂದುಲ್ಲೆ ಬೊಕೊಂಜಿ ಇಲ್ಯ ತುಂಡು ಶುಂಠಿ ಇತ್ತೆ ಒಂಜಿ ರಡ್ಡ್ ಅರಿ ಬೆಳ್ಳುಳ್ಳಿನ ಪಾಡ್ವೆ ಅಂಚನೆ ಒಂಜಿ 4-5 ತಪ್ಪು ಬೇಸೊಪ್ಪು ಪಾಡ್ನೊಂಜಿ ಎಡ್ಡೆ ಕಮ್ಮೆಣ ಬರ್ಪುಂಡು ಅಂಚ ಬೇಸೊಪ್ಪುನ ಪಾರ್ದು ಪೊರ್ಲು ಮಂತುದು ನೈಸ್ ಮಲ್ತೆ ಅನ್ಬೋದು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ತೆ ಪಂಡತೆ ಅಂಚ ಅವೇ ಮಿಕ್ಸಿಗಿಂದೆಲ್ಲ ಕಡೆರೆ ಪಾಡೊಂದೆ ಮಿಕ್ಸಿನ ಕೂಡ ದೆಕ್ಕೆರೆ ಪೋಯ್ಜಿ ನೈಟ್ ಮಸ್ತ್ ಇತ್ತುಂಡು ಪತ್ತದು ಅಂಚ ಐನಟ್ ಒಂತೆ ಶುಂಠಿಲು ಒಂಚೂರು ಎಲ್ಯನೆ ಪಾಡೊಂಡೆ ಇತ್ತೆಂದೇನು ಪೊರ್ಲು ನೈಸ್ ಮಲ್ತದೆ ಮಿಕ್ಸಿಡಿ ಗ್ರೈಂಡ್ ಮಂತದೆ ನನ್ನ ಹಿಂದೆಕ್ ಬೋಡೈನಾತ್ ಉಪ್ಪು ಯಾನ್ಮೂಲು ಒಂಜರ ಸ್ಪೂನ್ ದಾತ್ ಉಪ್ಪು ಪಾಡೊಂದೆ ಅಂಚನೆ ಒಂಜಿ ಅರ್ಧ ಲಿಂಬೆ ಪುಳಿನ್ಲ ಪುಂಟು ದಿವೊಂದೆ ಲಿಂಬೆ ಪುಳಿ ರಸನ್ಲ ಇತ್ತೆಂದೆಕೆ ಪಾಡೊನ್ವೆ ಯಾನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮನ್ಪುನಲ ಐಕ್ ಒಂಜಿ ಚಮಚ ವಿನಿಗರ್ ಪಾಡ್ದಿತ್ತೆ ಅಂಚ ಲಿಂಬೆ ಪುಳಿ ಮೂಲು ಅರ್ಧನೆ ಪಾಡೊಂಡೆ ಇತ್ತೆ ಯಾನು ಈ ಅರೆಪ್ಪು ಮಂತಿನಿ ಒಯ್ಕ್ ಪಂಡಂದು ಮಸಾಲ ಫ್ರೈಕ್
ಇಂದೆಟ್ ಅರೆಪು ಮಸ್ತ್ ಉಂಡು ಅವೆನ್ ಪೂರಲ ಈತ್ ಮೀನುಗ ಆತ ಅರೆಪು ಬೋಡ ಆಪುಂಡ ಅರೆಪು ಓಲ ದೆತ್ತಿಜಿ ಬೊಕ ಮಿಕ್ಸಿ ತೊರತಿನ ನೀರು ಪಾಡ್ದಿಜಿ ಅನ್ ಕಡೆಯಿನ ಅರೆಪುನು ಮಾತ್ರ ಪಾಡೊಂದೆ ಮಿಕ್ಸಿದ ದೆಕ್ಕಿನ ನೀರು ಅಂಚೆನೆ ದೀತೆ ಮಸಾಲ ಫ್ರೈ ಮನ್ಪುನಗ ಅವು ನೀರು ಬೋಡ ಆಪುಂಡು ಅಂಚ ಬೊಕ ಇಂದೆತ್ತ ಅರೆಪುನು ಇಂದೆಟೆ ದಿವೊಂಡು ಇತ್ತೆ ರಡ್ಡ್ ನಮ್ನೆದಲ ಮೂಲು ಅರೆಪು ಒರೆಂಕ ದೀತೆ ರಡ್ಡ್ ನಮ್ನೆದ ಅರೆಪುಡು ಮೀನು ಮಾತ್ರ ಮೂಜಿ ನಮ್ನೆಡ್ ಕೈಪುವೆ ಅವು ಅವೇ ನಿಕ್ಲೆ ಟಿಪ್ಸ್ ಉಂಡು ಪಂಡೆತೆ ಅವು ದಾದ ಪಂಡ ಇತ್ತೆ ನಿಕ್ಕುಲು ಫ್ರೈ ಮನ್ಪುನಗ ರವಾ ಫ್ರೈ ಮನ್ಪುನಗ ಒಂಜೆ ರವ ಗಟ್ಟಿ ಇಪ್ಪುಂಡು ಮೀನ್ದ ಮೇಲ್ಡ್ ಪತ್ತುದು ಅತ್ತಂಡ ಎಣ್ಣೆಡ್ ಪೂರ ರವ ಬುಡ್ದಿಪ್ಪುಂಡು ಐಕ್ ಟಿಪ್ಸ್ ದಾದ ಪಂಡ ಈ ರವ ತೊಟ್ಟಿಗೆ ಒಂಚೂರು ಒಂಜಿ 2 ಚಮಚದತ್ತು ಅತ್ತನ ಒಂಜಿ 3 ಚಮಚದತ್ತು ಮೈದನ್ಲ ಮಿಕ್ಸ್ ಮಂತ್ ದೀವೊನೋಡು ಅಪ್ಪಗ ಮೀನುಗ್ ರವ ಎಡ್ಡೆ ಪತ್ತುಂಡು ಬೊಕ್ಕಲೊಂತೆ ಕ್ರಿಸ್ಮಿ ಬರೋಡಾಂಡ ಒಂಜಿ 2 ಚಮಚ ಮೈದಲ ಒಂಜಿ ಚಮಚ ಅರಿತ ಪೊಡಿಲ ಪಾರ್ದ್ ಫ್ರೈ ಮಂತುಂಡ ಬಾರಿ ಶೋಕ ಆಪುಂಡು ಹೋಟೆಲ್ದ ಎಂಚ ಉಪ್ಪುಂಡ ರವ ಫ್ರೈ ಅಂಚನೆ ಆಪುಂಡು ನಮ ಇಲ್ಲಾಡ್ ಮಂತಿನಲ ಇಂದು ನಿಕ್ಲೆಗ್ ಯೂಸ್ ಆವು ಪಂದು ಯಾನ್ ಎನ್ನೊಂದೆ ಇತ್ತೆ ಮೂಲು ಎಣ್ಣೆಡ್ ಕೈಪೆರೆ ಮೂಲು ಎಣ್ಣೆ ಬೆಚ್ಚಾಯಿರ ದಿವೊಂದೆ ಎಣ್ಣೆ ಬೆಚ್ಚನಗ ಆಮೇಟ್ ತವಟ್ಲ ಯಾನಂತೆ ಫ್ರೈ ಮನ್ಪುವೆ ಅಂದೆ ಅರಿತ ಮೈದ ಪೊಡಿ ಪೂರ ಮಿಕ್ಸ್ ಮಂತುದೆ ದೀವೊಂದೆ ಮೂಲು ಎಂಕ ಅವು ನಿಕ್ಲೆ ತೊಜಪಾಯರೆ ಮರತು ಪೋಂಡು ಮಿಕ್ಸ್ ಮಲ್ಪುನಗ ಅಂಚ ಬೊಕ್ಕ ಅವೆನ್ ತೊಜಿಪವೊಂದುಲ್ಲೆ ಆಮೇಟ್ ತವಟ್ ಮಸಾಲ ಫ್ರೈ ಕಾಯರೆ ಪಾಡುವೆ ಅವು ಕಾಯ್ಪುನಗ ಕುಡೊಂಜಿ ಬೊಕ್ಕ ತೊಜುಪಾವೆ ಅವೆನ್ ತಾರೈದೆಣ್ಣೆಡ್ ಕೈಪೊಡು ಮಸಾಲ ಫ್ರೈ ಇತ್ತೆ ಮೂಲು ಫಸ್ಟ್ಗ್ ರವ ಫ್ರೈ ಮಂತೊನ್ವೆ ಬೊಕ್ಕೊಂಜಿ ದಾದ ಪಂಡ ಒಂಜೊಂಜೆ ಮುರ್ಕದ್ ಬುಡ್ಪುನಗ ಒಂಜಿ ಮೀನು ಅವಲು ಕಾಯ್ದಾಪುಂಡು ಐಕ್ ದಾದ ಮನ್ಪೊಡು ಪಂಡ ಒಂಜೊಂಜೆ ಮೀನನ್ನು ರವಟ್ ಮುರ್ಕದ್ ಒಂಜಿ ಪ್ಲೇಟ್ಡ್ ದಿವೊನೋಡು ಅಪ್ಪಗ ನಮಕ್ ಒರಾಂಡೆ ಒಂಜಿ 2-3 ಪೀಸ್ ಅತ್ತನ ಎಲ್ಯ ಪೀಸ್ ಅಂಡ 4-5 ಪೀಸಲ್ನ ಒಟ್ಟುಗೆ ಕೈತೊನೊಲಿ ಅಂಚಾನ್ ಪೂರ ಮೂಲು ರವಟ್ ಮುರ್ಕ ಪ್ಲೇಟ್ಡ್ ದೀದಿತ್ತೆ ಅಂಚೆತ್ತೆ ತೂಲೆ ಮುಲ್ಪ ಒಟ್ಟಿಗೆ ಕೈತೊಂದುಲ್ಲೆ ಇಜ್ಜಿಂಡ ಒಂಜಿ ಮುರ್ಕದ್ ಕುಡೊಂಜಿ ಕಾಯರೆ ಪಾಡ್ನಗ ಒಂಜಿ ಸಾಧಾರಣ ಕಾಯೊಂದು ಬರ್ಪುಂಡು ಮೂಲು ಕುಡೊಂಜಿ ಬೊಕ್ಕ ಲಾಸ್ಟ್ ಪಾಡಿ ನಾವು ಸರಿ ಕಾಯ್ದೆ ಎಪ್ಪುಜಿ ಸುರುಟು ಪಾಡಿನ ಎಡ್ಡೆ ಕಾಯ್ದಾಪುಂಡು ಐಕ್ ಇಂಚ ಪಾಡು ನೋಡು ಅಪ್ಪಗ ನಮಕ್ ಪೂರ ಕೋಟಿಂಗ್ಲ ಸಮಟ್ ಮನ್ಪುಲಿ ಮಸರಡು ಅರ್ಧಂಬರ್ಧ ಪತ್ತದು ಪಾಡೋಡು ಇಜ್ಜಿ ಪೂರಲ ಲಾಯ್ಕಡ್ ಕೋಟ್ ಆಪುಂಡು ಪೂರ ಸೈಡ್ಗ್ಲ ಇತ್ತೆ ಮೂಲು ಒಂದು ಕಾಯ್ದೆನು ಒಂಜಿ ಏಲಕ್ಕ ಪೂರಲ ಒಟ್ಟೊಟ್ಟಿಗೆ ಪಾಡ್ನೆಡ್ದ ಹತ್ರ ನಾನು ಇತ್ತಿನೇನು ಕಾಯಿನೇ ದೆತ್ತೊನ್ವೆ ಇತ್ತೆ ಒಂಜಿ ಬಗೆತ ಫ್ರೈ ಆಂಡ್ ಇತ್ತೆ ಕುಡೊಂಜಿ ಬಗೆತ ಫ್ರೈ ತೊಜಿಪವೊಂದುಲ್ಲೆ ಮಸಾಲ ಫ್ರೈ ಪಂಡೆ ತೈಕ್ ತಾರೈದೆಣ್ಣೆ ಮೂಲು ಮೈತೊಂದುಲ್ಲೆ ಇಂದೆ ಕೊಂತೆ ತಾರೈದೆಣ್ಣೆ ಮಸ್ತ್ ಮೈಪೊಡಾಪು ಎಣ್ಣೆ ಮೈತಿನಂದು ಸೋಕ್ ಆಪುಂಡು ಪಂಡ ಅರೆಪು ಪೂರ ಎಡ್ಡೆ ಎಣ್ಣೆಡ್ ಬೇಯ್ಪುಂಡತೆ ಅವು ಬಾರಿ ಲಾಯ್ಕ್ ಆಪುಂಡು ಇತ್ತೆ ಎಣ್ಣೆ ಕಾಯ್ದೆನು ಇಂದೆಟ್ ಮಾತ್ರ ಜಾಸ್ತಿ ಪೀಸ್ ನಮಕ್ ಆಪುಜಿ ಒಂಜಿ ಪಾಡೊಲಿ ಆತೆ ಅಡೋಟ್ ಅತ್ತನೊಂಜಿ ಜಾಗಿತ್ತುಂಡ ಮಲ್ಲ ಕಾವಲಿ ಆಂಡೊಂಜಿ 2 ಪಾಡನೊಲಿ ಇನಿ ಮೂಲು ನಮ ಪೂರ ಅಟಿಲ್ಲ ಗೋನೆಡೆ ಉಲ್ಲ ಅಂಚ ಪೂರ ಇಂಕ್ ಹೆಲ್ಪ್ಗ್ಲ ಅಂಚಿಂಚಿ ಗೆಡ್ಡೆ ಆವೊಂದುಂಡು ಪೂರ ಇತ್ತೆಂದು ಒಂಜಿ ಮೇಯ್ ಕಾಯಿನಿ ತಿರ್ಗದ್ ಪಾಡನೋಡು ಇಂದು ತೂವೊಂದುಲ್ಲರತೆ ಮಸ್ತ್ ಅರೆಪು ಇಜ್ಜಿಂದೆಟೆ ಅನ್ ಮಸ್ತ್ ಅರೆಪು ಮುರ್ಕದ ಪಾರ್ದಿಜಿ ಅಂಚೆನೆ ದೆತದ ಪಾಡ್ದೆ ದಾಯಪಂಡ ನಮ್ಮ ಅರೆಪು ನಿತ್ತೆ ಕುಡೋರ ಫ್ರೈ ಮಂತದ ಐತೊಟ್ಟಿಗೆ ಅರೆಪುಡು ಪಾಡ್ರೆ ಉಂಡು ಅಂಚ ಇತ್ತೆ ಕಾಯಿನೆನು ದೆತ್ತದ ಬೇತೆನೆ ದಿವೊಂದುಲ್ಲೆ ತಿ ಒರಿನ ಎಣ್ಣೆ ಇತ್ತುಂಡ ಅವ್ವೆ ಉಂಡು ಅತ್ತಂಡ ಇಜ್ಜಿನಾಂಡ ಕುಡೊಂತ ಎಣ್ಣೆ ಪಾಡೊಂದು ಅರೆಪು ನಿಂದೆಕ್ ಪಾಡೊನೋಡು ಇತ್ತೆ ಫ್ರೈ ಮನ್ಪೆರೆ ಇತ್ತೆ
ಮೂಲು ನಮ್ಮ ಅರೆಪು ಮಲ್ತೈತಿನ ಬಾಜನಡೆ ಐಟೆ ಮಸ್ತ್ ಅರೆಪು ಇತ್ತನು ಫಸ್ಟ್ಗೆ ತೂತಾರತ್ತ ಅಂಚೆ ನಾವು ಅರೆಪು ಪೂರ ಮೂಲು ಸೈಡ್ ಇಡಿತ್ತನ ಅವೇ ಅರೆಪು ನಿತ್ತೆ ಮೂಲು ಕಾವಲಿಗೊಂತ ಎಣ್ಣೆಲ್ಲ ಪಾಡೊಂದೆ ಅರೆಪು ನಿತ್ತ ಐಕ್ ಪಾಡೊಂದಿತ್ತೆಂದೇನು ಅರೆಪುನು ಈ ತಾರ ಇದೆನ್ನೆಡೆ ಎಡ್ಡೆ ಫ್ರೈ ಮಂತು ನೋಡು ಐಟ್ ಎಡ್ಡೆ ಫ್ರೈ ಆವಡೈತೆ ನೀರ್ದ ಪಸೆ ಪೂರ ಆಜಿದು ಒಂಜಿ ಎಣ್ಣೆ ಪೂರ ಸೈಡ್ಗೆ ಬುಡ್ಪುಂಡು ಆತು ಫ್ರೈ ಮಂತು ನೋಡು ಒಂತೆ ಫ್ರೈ ಒಂದು ಬನ್ನಾಕ ಮಿಕ್ಸಿ ತೊರತಿನ ನೀರನ್ನೆಲ್ಲ ಪಾಡನೊಲಿ ಮಸ್ತ್ ನೀರತ್ತು ಒಂಜಿ 2-3 ಚಮಚದಾತು ಆತೆ ಎಣ್ಣೆ ಎಡ್ಡೆ ಬೆಚ್ಚಾತ ನಂಚೆನಿಂದು ಕರ್ಬದ ತವಾಯಿನೆಟ್ ಎಡ್ಡೆ ಬೆಚ್ಚೊಪ್ಪುಂಡು ಮಸ್ತ್ ಅಂಚ ಬೇಗ ಅರೆಪು ಫ್ರೈ ಆಂಡಿತ್ತೆ ಮಿಕ್ಸಿ ತೊರತಿನ ಮೂಲು ನೀರನ್ಲ ಐಕ್ ಪಾಡೊಂದು ಒಂತೆ ಪೊರ್ತುಂದಿ ನಿಂಚೆನೆ ಮತ್ತೊಂದು ಎಡ್ಡೆ ಅರೆಪು ಬೆಯ್ಯೋಡು ಪಂಡ ಎಣ್ಣೆಡೆ ಕಾಯ್ದು ಬೇಯ್ಪುಂಡತೆ ಅಂಚ ಬೇಯ್ಯೋಡು ಉಂದೆಟ್ ಇಂಚೆನೆ ಫ್ರೈ ಮಂತೊಂದು ಎಪ್ಪುಡು ಮಲ್ಪೆರೆ ಮಾತ್ರ ಬೇಲೆ ಮಸ್ತ್ ಉಂದೆಟ್ ತಿನಿಯರೆ ಸೋಕ ಆಪುಂಡು ಇತ್ತೆ ಮೂಲು ಕಾಯ್ದಿನ ಮೀನನು ಇತ್ತೆ ತುಲ ಅರೆಪು ಪೂರ ಕೊದ್ದಿದನು ಎಣ್ಣೆ ಪೂರ ಸೈಡ್ಗೆ ಬೈದನು ಇತ್ತೆ ಈ ಕಾಯ್ದಿನ ಮೀನನು ಪಾಡೋಡ ಈಗ ನಡುಕು ಒರ ಮನ್ಪುನಗ ರಡ್ಡತ್ತನ ಒಂಜಿ ಮನ್ಪೊಲಿ ಆತೆ ಅನಿತ್ತೆ ಮೂಜಿ ಪೀಸನ್ ಪಾಡೊಂಡೆ ಅಂಡತ್ತೆ ಅರೆಪು ಕೂಟೆರೆ ಬಂಗ ಆಪುಂಡು ಮೂಜಿ ಪಾಡೊಂದು ಮಸ್ತ್ ಪೊರ್ತ ಆಪುಂಡು ಮಂತುದಾನ ಒಂಜೊಂಜೆ ಮಂತುಂಡ ಐಕ್ ಅಡ್ಜಸ್ಟ್ ಮನ್ಪುಗ ಬಂದು ಮೂಲು ಮೂಜಿ ಪಾಡೊಂದೆ ಪೊರ್ತು ಲಾವೊಂದು ಬತ್ತುಂಡು ಜನಲ ಇಲ್ಲಾಡು ಎಕ್ಸ್ಟ್ರಾ ಉಲ್ಲೇರು ಅಂಚ ಒಂಜೊಂಜೆ ಮಂತುದನ್ನಗ ಮಸ್ತ್ ಪೊರ್ತಾವು ಅರೆಪುಡು ಒಂತೆ ಪುಡು ತಿಂಚನೆ ಕಾಯ್ದು ಬೊಕ್ಕ ಒಂಜಿ ಮೇಯ್ ಮಕ್ತು ಪಾಡ್ನಾಂಡಿತ್ತೆ ಅರೆಪು ಪೂರ ಆಜೊಂದು ಬೈದುಂಡು ಮೂಲು ರಡ್ಡ್ ಮೇಯ್ಲ ಯಾನು ಮಕ್ತುದು ಪಾರ್ದು ಕೈತೆ ನನ ಎತ್ತೆ ದೆಪ್ಪುನು ಆ ಒರಿನ ಮಸಾಲೆ ಉಂಡತ್ತೆ ಅರೆಪು ಅವೆನ್ ಪೂರಿಂಚ ಮೇಲುಗು ಪಾಡು ನೋಡು ಮಸಾಲ ಫ್ರೈ ಆಂಡ್ ಅಂಜಲ್ ಮಸಾಲ ಫ್ರೈ ಎಣ್ಣೆ ಪೂರ ಮಸ್ತ್ ಪಾಡ್ನೆ ಟೆಂಚ ಉಂಡೊಂತುಲೆ ಬೊಕ್ಕಲ ಅರೆಪು ಮಸ್ತ್ ಬೋಡಾಂಡನಿಕ್ಲೆ ಮಸ್ತ್ ಅರೆಪು ಪಾಡೊನುಲಿ ಯಾನು ಈತ್ ಪೀಸ್ ಪೂರ ಬರೋಡ ತಪ್ಪಂದು ಒಂತೊಂತೆನೆ ಪಾಡೊಂದುಲಿ ಒಂಜಿ ಮೀನು ಕೈಪುನಗ ಮಾತ್ರ ತೋಜಪಾಯಿ ಜೌದಾದ ಪಂಡ ಸಜ್ಜಿಗೆ ಪಾಡಂದು ಒಂಜಿ ಅಂಚೆನೆ ಫ್ರೈ ಮಂತಿತ್ತೆ ಪಂಡ ಅವು ಡೀಪ್ ಫ್ರೈ ಎಣ್ಣೆಡು ಬುಡ್ಪುನು ಪನ್ಪುನತೆ ಅಂಚ ಎಣ್ಣೆಡು ಬುಡ್ದು ಒಂಜಿ ಫ್ರೈ ಮಂತುದೆ ಅವೇನು ವೀಡಿಯೋ ತೋಜಪಾದು ಜನಕ್ಲೆಗ್ ರವ ಫ್ರೈ ತೊಂಜಿ ಮಾತ್ರ ಬೊಕ ಮಸಾಲ ಫ್ರೈ ಅಂಚ ಮೂಜಿ ನಮ್ನೆದ ನಮಕ್ ಫ್ರೈ ಮಂತ ಮೂಲು ಫ್ರೈ ಆಂಡ್ ಇತ್ತೆ ಇಲ್ಲ ಬಿನ್ನೆರ್ಲ ಉಲ್ಲೇರು ಮನಸ್ಸಿಲ್ದ ಅವಳೊಂದು ತೋಜು ನಾವು ದೋಸೆ ಎಗ್ ದೋಸೆ ಬಂದು ದೋಸೆದ ಮಿತ್ತಿಗೆ ಎಗ್ ಪೂರ ಪಾರ್ದು ಮನ್ಪುನ ಅವು ಆಂಡ ನನೊರ ಶೇರ್ ಮನ್ಪೆ ಇತ್ತೆ ಒನಸ್ ಮಂತ್ ಅಂತನ್ವ ದಾದನ ಬೂರ್ದುನು ಮಾಕ್ ದಿ ಇದಡ್ನೆ ವಾ ದಾನೆ ಆತಂಡೆ ಎಡೆಜ್ಜೆ ಎಡೆಜ್ಜಿಗೆನೆ ಇಂದು ಬಯ್ಯ ವ್ಲಾಗ್ ಕಂಟಿನ್ಯೂ ಆವೊಂದುಂಡು ಗಂಟೆ ತಾಂಡು ಪಂದ ನಿಕ್ಲೆಗಿತ್ತೆ ಕೇಂದಿಪ್ಪು ಎನ್ನ ಕಂಡನಿ ಪಂಡೆರ್ 8 ಗಂಟೆ ಆಂಡುಂದು ಅಂಚೆತ್ತೆ ಬಯ್ಯ ಅಕುಲು ಮೆಗ್ದಿ ಜೋಕುಲು ಪೂರ ಪಿದಾಡಿಯರಕ್ಲು ಇಲ್ಲ ಪರ್ ಅಂಚೆನೆ ಎಂಕುಲ್ಲ ಪಿದಾಡೋದುಲ್ಲ ಎಂಕುಲು ಒಂಜಿ ಕಡೆಕ್ ಪೋವಂದುಲ್ಲ ದೂರ ಪೋಪುನು ಪಂದ್ ನೆಕ್ಸ್ಟ್ ದ ವೀಡಿಯೋಡು ತೂಲೆ